Hey fam, welcome and welcome back to my channel. ना वॉइस ಇಲ್ಲಿ ಜಾಸ್ತಿ ಜೋರ್ಕೆ ಏನಂದ್ರೆ ಬಿಕಾಸ್ ಇದು ಬಾಯಿ ಪೂರ ಬೇನೆ ಪಂಡ ಹೀಟ್ ಬೊಕ್ಕೆ ಬೋರ್ದು ಲಾಸ್ಟ್ ಕೋಲಿದ ಸೈಡ್ ಸೀಲ್ ಆಗ್ತದೆ ಸೊ ಇಂಕೊ ಮಸ್ತ್ ಬೇನುಂಡು ಮನಸ್ ಮಲ್ಪ ಲಾವುದಿಜ್ಜಿ ಮಸ್ತ್ ಬೇನುಂಡು ಮಕ್ಕ ಬಾಬು ಶುಡಿತ್ತ ಬನ್ನಿ ಅಂತ ಸೌಂಡ್ ಚೂರು ಮೆಲ್ಲದಿಲ್ಲ ಎಲ್ಲ ವಾಯ್ಸ್ಗೆ ಏನಂದ್ರೆ ಬಟ್ ಆ ಎಟಿವಿದ ಸೌಂಡ್ ಜಾಸ್ತಿ ಇದೀವದಲ್ಲಿ కొంచెం ಫ್ರೆಂಡ್ಶಿ ಮಾಡಿದ್ದ ಚೆತ್ತೇರು ಆಲೆ ಮೀಪತ್ ಪುರ ಆಗ್ತದೆ ಚೆತ್ತೇರಿದ್ದ ಚೆನ್ನ ಬೇಲೆ ಪುರ ಅವಳು ಸುಮಾರು ಬೇಲೆ ಬಾಕಿ ಉಂಡು ಇಲ್ಲಿದ್ದ ವೆದರ್ದು ದೊಂಬುಂಡೆ ಬಲ್ಕು ಬರ್ಸೈತಲ್ಲ ಇತ್ತು ಚೂರು ದೊಂಬುಂಡು ಬೇಲೆ ಪುರ ಅಲ್ಪನೇ ಬಾಕಿ ಅದು ಮೂರು ಎತ್ತು ಬೇಲೆ ಬಾಕಿ ಉಂಡು ಅಡ್ಪುಲ ಒರೆಸಲು ಪುರ ಬಾಲಿ ಜೆತ್ತನ ಮಾತ್ರ ಒಂಚೂರು ಬೇಲೆ ಮಲ್ಪರ ಹಾಕಲಿ ಜಿನಿಂಕು ಇಷ್ಟ ಸ್ಟಿಕ್ಕರ್ಲ ಪೂರ ಗೈಸ್ ಇತ್ತೆ ಅಡ್ಪುಲ ಒರೆಸುನ ಪಾತ್ರ ತೆಕ್ಕುನ ನುಪ್ಪುದಿಯೇ ವಾಷಿಂಗ್ ಮಿಷಿನ್ ಕುಂಟ್ಲ ಪಾತ್ರೆ ವರ್ದುನುಂಡು ಐತತಿ ಗಾವಡವು ನಾಳೆ ತೀರ್ಚಿ ಗೈಸ್ ಪಂಡ ಇನ್ನು ಡೈಲಿ ಬ್ಲಾಗ್ ಪಾವಡ್ ಬಂದು ಒಂಚಿ ತರಗೆ ಉಂಡು ಗೊತ್ತಾಂಡ ಐಕ ಬೋರ್ಡ್ ಮಾತ್ರ ಬ್ಲಾಗ್ ಮಾತೋಲ್ಲ ಡೈಲಿ ಬ್ಲಾಗ್ ಮಲ್ಪೋಡ್ ಬಂದು ಅಂಚ ಬಟ್ ಹಿಂಗೆ ಒಂಚೂರು ಹೆಲ್ತ್ ಪ್ರಾಬ್ಲಮ್ ಉಂಡು ಹಾಸ್ಪಿಟಲ್ಗೆ ಪೋರೊಟ್ಟಿಗೆ ಬೇರೆಗ್ಲ ಲೀವ್ ಅವ್ರು ಗಾಡಿದವದಕ್ಕೆ ಉಪ್ಪಳ ಪೋತೆ 6-4 ಲೋಡ್ದ ಗಾಡಿ ಇಲ್ಲ ಒಂದು ರಿಪೇರಿ ಪೋದೆ ಮೇ ಬಿ ಅಂಚ ಉಪ್ಪಳ ಪೋತೆ ಬರ್ಲಾಗ ಎತ್ಬಿಟ್ಟು ತಪ್ಪ ಗೊತ್ತಿದ್ದಾರೆ 15 ಬುಕ್ಕ ಹಾಸ್ಪಿಟಲ್ ಪೋರುಂಡು ಬೇಲೆ ಪುರ ಮಂತ್ ಗುಡಿಪುಂಡು ದಾಯಬಲ ಕೆಲವು ತೀರದ ಟೈಮ್ ಪುರ ಮಸ್ತ್ ಅದ್ರದ್ದು ಬೇಲೆ ಅಲ್ಲಿ ಬರ ಹಾಪುಚ್ಚು ಸ್ವಲ್ಪ ಜಾಸ್ತಿ ಹಾಪುಂಟ ಸೊ ಅಂಚ ಬಟ್ ಇಲ್ಲ ಅಲ್ಪನು ಯಾನೇ ಒಂದು ಕೊಡಾತಿ ಮಂತ್ ಚಿನ್ನ ಬೇಲೆ ಬಾಕಿ ಹಾಪು ಈ ಬಾಯಿ ಬೇನೆಡು ವಲಸ್ಲ ಮಲ್ಪರ ಸರಿ ಹಾಪುಜಿ ಬಾಯಿ ಮಸ್ತ್ ಓಪನ್ ಮಲ್ಪರ್ಲ ಹಾಪುಜಿ ವಲಸ್ ಮಲ್ಪರ್ಲ ಹಾಪುಜಿ ವಾಷಿಂಗ್ ಮಿಷಿನ್ ಸೌಂಡ್ ಇಕ್ಲಿಕ್ಕೆ ಏನೊಂದು ಪಾಪಗೆ ನಾವು ವಾಯ್ಸ್ ಚೂರು ಕಮ್ಮಿ ಕೇಳಿ ನಾನು ಇನ್ಸ್ಟಿಟ್ಯೂಟ್ ಹೋದೆ ವಾಯ್ಸ್ ಜಾಸ್ತಿ ಕೊರಡತ್ತೆ 100 ಇತ್ತು 200 ಕೊರಡು ಅಂತ ಗೈಸ್ ವಿಡಿಯೋ ವಾಚ್ ಮಾಡ್ತಿದ್ದೆ ಏನಾದ ಕ್ಲಿಪ್ಪಿಂಗ್ಸ್ ಪಾಡ ಟ್ರೈ ಮಲ್ಪೆ ಓಕೆ ಗೈಸ್ ಕುಕ್ಕರ್ಡ್ ರೈಸ್ ತೀತೆ ಅವು ಆಯ್ತದ ಸಿಟಿ ಹೊಡಿತದ ಏನೇ ಆಗ್ತಿಲ್ಲ ಎಲ್ಲ ವರಸಲ ಎಕ್ದಮ್ ಕುಕ್ಕರ್ಡ್ ರೈಸ್ ತೀತೆ ಬೇಯಡೆ ಅದು ಕಪಿದೆ ಐತಲ್ಲ ಇತ್ತು ದೊಂಬುಂಡು ಒರ ದೊಂಬು ಒರ ಬರ್ಸ ಇಂಚಿನ ವೆದರ್ ಕರ್ತಾಪ್ ಇದು ಇಂಚ ಉಂಡು ವೆದರ್ ನಾನು ಎದುಗ ಕೂಡ ಬರ್ಸ ದೊರಿಪುಂಡು ಮಾಡ್ರಲ್ಲಿ ಇತ್ತೆ ದೊಂಬುಂಡು ಬಂದು ಅಲ್ಲ ಔಟ್ ಸೈಡ್ ಪೋಂಡ ಕೊಡೆ ಮಿನಿ ಪತ್ತನಂದೆ ಪೋಂಡ ಬರ್ಸ ಚಂಡಿ ಅದು ಬಾಕಿ ಹೊಡತ್ತೆ ಹೇದಾಗ ಬರ್ಸ ಬರ್ಪುಂಡು ಇತ್ತೆ ಪಾಂತೆ ಪುರ ರಾವುದುಂಡು ಪಾಂತೆ ಎತ್ತಿಲ್ಲ ಬರ್ಸ ಬರ್ಪುಜಿ ಬಲ್ಪೇರು ಬಟ್ ಅವು ಏತು ಸತ್ಯ ಏತು ಸುಳ್ಳು ಬಲ್ ಗೊತ್ತಿದ್ದೆ ಇಲ್ಲಿ ಬಲ್ಪಗ ಬರ್ಸನೆ ಇತ್ತಾನೆ ಇತ್ತು ದೊಂಬು ನಾನು ಇದಾಗ ಇಂಚಿನ ಅಪ್ಪಂಡ್ರ ಬೆಲ್ಲಿ ಕೋಡೆ ಎಂಕ್ಲು ಮಂದಿರ ಪೋದಿತ್ತವೆ ಸ್ವಲ್ಪ ಶಾಪ್ಗೆ ಪ್ರಾನ್ಶಿಗೆ ಪ್ಯಾಂಪರ್ಸ್ ಹೊಡಿತೀನಿ ಸೊ ಅಂಚ ಹೋಲಾಗ ಎಂಕ್ ಶಾಪ್ ಒಂದೊಂದು ತೋಜಿನ ಒಂದು ಏನು ಸೇವ್ದ ಕಂಡೆ ಕನ್ನಡ ಎಲ್ಲ ಪನ್ಪೇರು ಕೆಸುವಿನ ಕಂಡೆಲ್ಲ ಇಲ್ಲ ಪನ್ಪೇರು ಅವು ಒಂದು ಎಂಗೆ ಮಾತ್ರ ಮಸ್ತ್ ಇಷ್ಟ ಪಂಡ ಕಚ್ಪುರ ಎಂಗೆ ಮಸ್ತ್ ಇಷ್ಟ ಕೆಜಿಗೆ 80 ರೂಪೀಸ್ ಇತ್ತಲ್ಲ ಎರಡು ಪಂಡೆ ಯಾವ ಹಾಫ್ ಕೆಜಿ ಯಾವ ಪಂಡೆ ಅಂಚ ಅವಲೆಲ್ಲ ಜುಡಿ ತಗೊತ್ತೀರಿ ಒಂಥರ ಎಂಚ ಹಾಕೊಂಡು ಮಾಡ ಕಚ್ಪು ಬಟಾಟೆದ ಕಚ್ಪು ಅಂತ ಆತು ಶೋಕು ನಾನೆಲ್ಲ ರೆಸಿಪಿಲ್ಲ ಪಾಡ್ಬೆ ಅನ್ನಿಕ್ಲೆ ಒಂಚ ವೀಡಿಯೋ ಮತ್ತೆ ಟ್ರೈ ಮಲ್ಪೆ ನಾ ಹೆಲ್ತ್ಲ ಪ್ರಾಬ್ಲಮ್ ಉಂಡು ನಾನು ವೀಡಿಯೋ ಮಲ್ಪನ ಡೌಟ್ ಬಟ್ ಓಕೆ ಮಲ್ತಲೆ ಅನ್ನೆತ್ತ ರೆಸಿಪಿ ಪಾಡ್ಬೆ ಒಂದೊಂದು ಮಸ್ತ್ ಇಂಕ್ ಇಷ್ಟ ಚೇನ್ ಬೇಡ ಹೊತ್ತಿಗೆ ತೊಲ್ಲೆ ಬಂದಿತ್ತು ಶಾಪ್ ತೂದು ಭಜನೆಗೆ ಕೊಲ್ತದ ಸ್ವಲ್ಪ ಪ್ರಸಾದ ಮಂದಿರದ ಪ್ರಸಾದ ಒಂದು ಬಜೀಲು ಪರ್ದು ಕೋಡೆ ಸತ್ಯನ್ನು ಪೋಂಡ ಒಂದು ಪರ್ನಾಡ ತಿನ್ನೋಗಿತ್ತೆ ಬಟ್ ಹೆಂಗೆ ಅವಲ ತಿನ್ನೋರಾಯ್ತು ಬಾಯಿ ಓಪನ್ ಮಾಡ್ತಾರೆ ಬಜೀಲಿತ್ತೆ ಬಾಬುಷಿಗುದೆಲ್ಲ ತಿನ್ನಾರ ಬೋಡ್ಪಣ್ಣೆ ಚವೇನು ಕೊರ್ಪುಂಡು ಸೀರಿಯಸ್ಲಿ ವ್ಲೋಗ್ ಕಂಟಿನ್ಯೂ ಅಲ್ಲಿ ಬರಲ ಒಂದು ದಯಬೇಡ ಹತ್ತು ನಿಶಕ್ತಿ ಆಗೋದಿಲ್ಲ ಬಣ್ಣ ಜೀವ ಪೂರ ಗಾಲ್ ಮೇಲೆ ಹಾಕೊಂಡು ಪಂಡ ಎಂಚ ಪಂಡ ನಿಶಕ್ತಿ ಫುಲ್ಲು ವೀಕ್ ಆದ್ಕೋತೆ ವೀಕ್ನೆಸ್ ಉಳ್ಳೆ ಫುಲ್ ಉಂಡ ಲಕ್ಕಲಾಗ ತಾರೆ ಫುಲ್ಲು ಚಕ್ಕರ ಹಾಕೊಂಡು ಇದರ ಹಾಸ್ಪಿಟಲ್ ಕೊಟ್ಟು ಮೇಲೆ ಬರ್ಬೆ ಬರಲಿಲ್ಲ ಬಟ್ ಹಿಂಗೆ ಸೀರಿಯಸ್ಲಿ ಆಗೋದಿಲ್ಲ ಸೀರಿಯಸ್ಲಿ ಎಂತ ಕಷ್ಟ ಆಗೋದಿಲ್ಲ ಪಂಡ ಎಂತ ಪ್ರಾಬ್ಲಮ್ ಅಂತ ಅನ್ಕೊಂಡು ನಾವಕ್ಕೆ ಬರೋಡ ಅಂದಾಪು ಇಂಕೆಲ್ಲ ಬಾಲಿಯಲ್ಲಿ ಇರ್ಪೇರೆಗ್ಲ ಕಷ್ಟ ಆಗೋದು ನಾತ್ ವೀಕ್ ಆದ ಪೋಯೆ ಮನುಷ್ಯ ಮಂದಿ ಬರ್ಲಿಕ್ಕೆ ಆಗೋದಿಚ್ಚಿ ಇಂಕೊರ ಫೀಲ್ ಆಪುಡು ಏನೋ ಆಪುಡ ಇಂಚ ಬರೋ ದಾಯ ಆಗೋದು ನೆಕ್ಲಿಗೆ ದಾಯ ಇಂಚ ಆಪುಡು ಅದೇ ಮಸ್ತ್ ಮನ ಮಸ್ತ್ ವೀಕ್ ಕ್ಯಾಮರಾ ಫೋನ್ ಪತ್ತೊಂದೆ ಕೈಯಲ್ಲಿ ಶೇಕ್ ಆಗೋದುಂಡು ಆನೆ ಒಂದು 10 ವೀಕ್ ಆತೆ ಅಲ್ವಾ 10 ವೀಕ್ ಪಂಡ 10 ವೀಕ್ ಆತೆ
ಫುಡ್ ಪೂರ ಸರಿ ತಿನ್ಕ ಬಟ್ ಈಗಿನ ವಿಷಯಲ್ಲಿ ಕೂತಿಜಿ ಇದು ವೀಕವರ ತಲೆ ಪೂರ ತಿನ್ಬೋದು ವೀಕವರ ಇದು ಫೀಡ್ ಮಾಡ್ಕೊಂಡು ಇಪ್ಪನಾಗ ವೀಕ್ ಆಪೇರು ಓಕೆ ಸಾಪುರ ಅಪ್ಪನ ಪೂರ ಓಕೆ ಬಟ್ ಈತ್ ಫುಡ್ ತಿಂದಿಲ್ಲ ವೀಕ್ನೆಸ್ ಆಪಲ್ ಬಂದಾಗ ಇಂಕು ಶಾಕ್ ಆಪ ಇಂಕು ಮಾತೇಲಾಗಿಲ್ಲ ಕೈ ಫುಲ್ಲು ನಡ್ಕೊಂಡುಂಡು ಕೈ ನಡ್ಕೊಂಡು ಜೀವ ನಡ್ಕೊಂಡು ಉತ್ತರ ಆಪು ಜೀವನ ಆಪುಜಿ ಓ ಸೀರಿಯಸ್ಲಿ ಮಸ್ತ್ ಕಷ್ಟ ಕಾಯಿಸು ಹುಷಾರಿಜ್ಜಿಲ್ಲ ಪೂರ ಇಂಕಲ್ಲ ಹೊರ್ತಿ ಇಪ್ಪನಾಗ ಬಾಲೆನು ತೋಲಾಡ ಹಾಕೊಂಡು ಇಲ್ಲದ ಬೇಲೆಲ್ಲ ಮಲ್ಕೊಡ ಹಾಕೊಂಡು ಪೂರ ಇದು ಪೂರ ಮಲ್ತಾದೊಳಗ ಮಲ್ಪಲ್ದೇ ಇಂಕ ಉಪಾಯ ಇಜ್ಜಿ ಮಲ್ಪಲ್ಲಿ ಇಂಕ ಉಪಾಯ ಇಜ್ಜಿದ ಅದ ಬಣ್ಣ ಒಂಚಿನ ಬೇಲೆ ಹಾಕಿ ಹಾಕೊಂಡು ಏರ್ ಮಲ್ಪೇರು ನಮ್ಮಲ್ಲೇ ಮಲ್ಕೊಡತ್ತೆ ಇಲ್ಲ ಕೊಂಚ ನಕ್ಲೆ ಮಲ್ಕೊಡತ್ತೆ ಬೇಲೆ ಪೂರ ಬೊಕ ಎಲ್ಲ ಕಣ್ಣಲ್ಲಿ ಪೂರ ಪಂಡ್ರ ಹಾಪುಚಾರ ಮಲ್ಪೇರು ಇಂಕ ಹೆಲ್ಪ್ ಮಲ್ಪುಜೆ ಪಾಪ ಅಡಿಗೆದ ಪೂರ ಮಲ್ಪೇರು ಬಟ್ ಅರೆಗೂ ರಜೆ ಇಪ್ಪನ ಕೊಂಚ ರೆಸ್ಟ್ ಕೊರ್ಕ ಯಾರಿಗೆ ಪಾಪ ಏನಾದ್ರು ಕಷ್ಟ ಹಾಕೊಂಡು ಹಾಸ್ಪಿಟಲ್ ಹೋದವರು ಚೂರು ಚೆಕಪ್ ಮಾಡ್ಕೊಂಡು ಬರೋದು ಆದ ವಿಷಯ 10 ವೀಕ್ ಅವನಲ್ಲ ವಾಮಿಟ್ ಆಡಿದ್ದೆ ಸುಸ್ತು ಹೆವಿ ಸುಸ್ತು ಗೈಸ್ ಓಕೆ ನಾವು ಹಾಸ್ಪಿಟಲ್ ಹೋಗಲ್ಲ ಅದಕ್ಕೂ ಹೇಳ್ತೀವಿ ಕೇಕ್ ಅವನು ಗೈಸ್ ಇಂದಾಲ ವಾಯ್ಸ್ಲ ಆತು ಅವನಿಜ್ಜಿ ಸೊಜ್ಜಾಲ ಚೂರು ವನಸ್ ಮಲ್ಪು ಗಾಂಧಿ ನುಪ್ಪುಲ ತಿಳಿಬಾರ್ದು ಉಪ್ಪಡ್ಬಾರ್ದು ಬಾಯಿ ಬೇನೆ ವನಸ್ ಮಲ್ಪ ರಾಪುಜಿ ಖಾರ ತಿನ್ನರೆ ಆಯ್ತಾರಪ್ಪ ವನಸ್ ಮಲ್ತದ್ದು ಹಾಸ್ಪಿಟಲ್ ಹೋದ್ ಬರೋಣ ಬತ್ತೇರಿಗೆ ಬರ್ರ ಅಂಡೆ ಓಕೆ ಗಾಯ್ಸ್ ಅಂತ ಹಾಸ್ಪಿಟಲ್ ಕೂಡ ಪಿದಾಡಿ ಮೇರೆ ಕಾಲ್ ಮಾಡ್ತೇರು ಓಯ್ ಪಿದಾಡ್ರಪ್ಪ ಪಿದಾಡಿ ಮತ್ತೆ ಅಂದ ಪಿದಾಡಿ ಫ್ರೆಂಡ್ಸ್ ಮ್ಯಾಗ ಬುಟ್ಟಲ ಮಾಡ್ತಿದ್ದಾನೆ ಚೆಪ್ನ ಜತಿತ್ತೋಳು ಚೆಪ್ನಾಗ ಏನು ಪಾಡಿಸಿ ಚಿತ್ತೆ ಅಲ್ಲೆಲ್ಲ ಬುಟ್ಟು ಪಾಡಿ ಡ್ರೆಸ್ ಪಾಡೋತಲ್ಲ ನಿನ್ನ ಬೇತೆ ಪುರುಷ ಪಿದಾಡಿ ಆಗ ಆಯ್ನೆ ಪಾಪ ಡ್ರೆಸ್ ಪಾಡೋಂಡೆ ಪಲ್ಲೆಂಗೆ ತೀರುಜು ಮಗ ನಿಕ್ಕ ಡ್ರೆಸ್ ಪಾಡು ಪನ್ನೆ ಪಾಡುಂಡೆ ಆಯ್ನೆ ಹಾಸ್ಪಿಟಲ್ ಹೋದ್ ಬರ್ಲಿ ಹಾಸ್ಪಿಟಲ್ ಪಲ್ಪೋಯಾಗ ಎಸ್ಪೆಟ್ ಮೇರೆ ಪಂಡರ್ ಪ್ರೈವೇಟಿಗೆ ಪೋಯ್ ಬಂದ್ಲೆ ಬಟ್ ಏನು ಪಂಡ್ಲ ಬುಡ್ಸಿ ಊಲೆ ನಿಯರ್ ಗೌರ್ಮೆಂಟ್ ಉಳ್ಳತ್ತ ವೀಕ್ನೆಸ್ ಅತ್ತ ಬೊಕ ಸ್ವಲ್ಪ ಮರದು ಕೊರುವೇರು ಬಂದು ಬಟ್ ಏನಿಲ್ಲ ಪಂಡ ಇಲ್ಕರನೆಲ್ಲ ಪಿಜ್ಜಿ ಮೇರೆಗಳೆಲ್ಲ ಪಿಜ್ಜಿ ನೀವು ಓಣವಾಗ ರಜೆ ಹಾಸ್ಪಿಟಲ್ಲ ಬಂದು ಬ್ಯಾಡ್ ಲಕ್ ತೋಡಿತೆ ಒಂದು ಪ್ರೈವೇಟ್ಗೆ ಪೋಡಿச்சு ನಾ ಪಂಡ ಬೊಡ್ಚಿ ಪೋಪುನು ರಿಟರ್ನ್ ಇಲ್ಲ ಪೋಯಿ ಮಲ್ಲಿ ಚು ಸರಿಯಾವು ORS ಪೊಡಿ ಪೂರ ಉಳ್ಳತ್ತ ಅವೇನಿಗೆ ತೊಗೊಂಡು ಬೊಕ ಎಲ್ಲ ಜ್ಯೂಸ್ ಮೀಡಿ ಮಂತ್ ಪರ್ಪೆ ಅಪ್ಪ ಸರಿಯಾವು ರಿಟರ್ನ್ ಪೋಡು ಇಲ್ಲ ಜಿಲ್ಲ ಪೋಯ್ ಮೇರೆ ಪಂಡ ಪ್ರೈವೇಟಿಗೆ ಪೋಯಿ ನಾನು ಮೇರೆ ಪಂಡಕ್ಕೆ ಏನು ಹೊಡಿತಿಲ್ಲ ಬೊಡ್ಚಿ ಗೌರ್ಮೆಂಟಿಗೆ ಪೋಯಿ ಬಂದು ಓಕೆ ತಾದ ಹಾಸ್ಪಿಟಲ್ ಕ್ಲೋಸ್ ಆಯ್ಬೇಕಲ್ಲ ಮುಡಿತು ಪೋದು ಮರ್ದುಗೆ ತೊಳ್ರಪ್ಪಲ್ಲ ಹಾಪುಜತ್ತೆ ಪ್ರೈವೇಟಿಗೆ ಪೋಪಲ್ಲ ಪೋಯ್ ಬಿತ್ತು ಚೂರು ಓಕೆ ವನಸ್ಲ ಮಲ್ಪ ರಾಯ್ಜೇನಿಕೆ ಚೂರು ವನಸ್ ಮಾಡ್ತಿದ್ದು ಬಿ ಅಡೆಗೆ ಅವು ವಾಮಿಟ್ ಬರ್ತಲ್ಲ ಕಾಣಿ ಅಂದ ಯಾನದಿ ಓಪನ್ ಅಂತೀರಿ ಚಾನಲ್ ಹಾಸ್ಪಿಟಲ್ ಹೋಗಿದ್ದೆ ಮತ್ತೆ ಹಾಸ್ಪಿಟಲ್ ಕ್ಲೋಸ್ ಇತ್ತು ಮತ್ತೆ ಬೇರೆ ಹಾಸ್ಪಿಟಲ್ ಹೋಗಿದ್ದೆ ಅಂತ ಗೊಚ್ಚಿ ಬಂಡೆ ಸರಿ ಅವು ಬಯ್ಯನ ತುಕೊಂಡೆ ಕನ್ಸಿತ್ತೆ ಮನಸ್ಸಿಗೆ ಮೀನು ಕಾಯ್ತಂದು ಓಕೆ ಗಾಯ್ಸ್ 1 ಗಂಟೆ 5:09 ಮತ್ತೆ ಹುಷಾರಾಯ ಪಂಡ ಒಂಚೂರು ಸುಸ್ತು ಪೂರ ಪೋಡು ORS ಪೊಡಿ ಪೂರ ಪಾರ್ದು ಬೊಕ ಮನಸ್ಸು ಕೂಡ ಮಂತೆ ಸರಿ ಒಂಚೂರು ಕಡಿಮೆ ಆಂಡೆ ಸೆಗ್ಲು ಇನ್ಸ್ಟ 360 ಟ್ರೈ ಪಡ್ಬತ್ತು ಒಂದು ಬೈಕ್ದು ಒಂದು ವೀಡಿಯೋ ಮಾಡಿ ಬರೀತೇನೆ ಶಾರ್ಟ್ ವೀಡಿಯೋ ಪಾಡ್ಕ ಬಂದು ಒಂಚ ಬೇಲೆ ನೇಡ ಬಂದು ತರೇನು ಅಕ್ಕದು ಬಿತ್ತರೆ ಹಿಡ್ದು ಮತ್ತೆ ವ್ಲಾಗ್ ಮಾಡ್ತಾರೆ ಪಿದಾಡ್ದ ಪಿದೈ ಬಾಬುಶಲ ಪಪ್ಪಲ ಅಲ್ಪಲ್ಲಿ ಬೈಕಲ್ಲಿ ಮಿತ್ತಕನವರ ಪೋಂದುಲ್ಲೇರು ಮತ್ತೆ ಅಲ್ಲ ಪ್ರಾಂಶ್ ಮಲ ತೋಟದ ಬಿತ್ತು ಪೋನ್ಲ ವೀಡಿಯೋ ಮಾಡ್ತಾರೆ ಬಂದು ಆ ವೀಡಿಯೋಲಿಕ್ಕಲು ಶಾರ್ಟ್ ಎಡ್ತು ಹೋಲಿ ಎಲ್ಲ ಶಾರ್ಟ್ ಮಿನಿ ಬ್ಲಾಗ್ ಪಾಡ್ಬೇಕಾ ಆಯ್ತು ನಾನು ಶಾರ್ಟ್ ವೀಡಿಯೋ ಮಾಡಿ ಪಾಡ್ಬೆ ಬೈಕ್ದ ಓಕೆ ಅವೆಲ್ಲ ತೋಲೆ ಈ ವಿಡಿಯೋ ಪನ್ಪೆ ಮೇಡ ವೀಡಿಯೋ ಮಲ್ಪರೆ ಇವಾಗ ಸತ್ಯ ಬೇಜಾರು ಅರ್ಜಿತ್ತಿರ ಲಕ್ಕದ ಪೂರ ವೀಡಿಯೋ
ವಿಡಿಯೋ ಮಲ್ಪರ ಪಡೋದು ಬೈಕಲ್ಲಿ ಪತ್ತಾರ ಪಂಡಿಡೆ ಮುಟ್ಟ ಮಿತ್ತು ಇವ್ರು ಕಷ್ಟ ಮಲ್ ಪತ್ತ ಬೇರೆ ಪಂಡ ಕಲ್ಲದ ನಿಜ ಕನಪೆ ಪಂಡೀರ ಈಗ ತೋಟದಡೆ ಬರ್ತೈತೆ ಇಂಕಲ್ನ ಫೇವ್ರೇಟ್ ಸ್ಪಾಟ್ ಅಂದೆ ಪನೋಲಿ ಒಂದು ಪಂಡ ಇಡಿಗೆ ಬರ್ತೀನಿ ವೀಡಿಯೋ ಪುರ ಮಲ್ಪರೆ ಆಯ್ತಾ ಮಕ್ಕಳನ್ನೆಲ್ಲ ಅಮ್ಮೇರ ಮಗಳನ್ನೆಲ್ಲ ಒಂಜಿ ರೀಲ್ಸ್ ಮಲ್ಪಡು ಅವೆಲ್ಲ ಅಪ್ಲೋಡ್ ಮಲ್ಪೆ ಫ್ಲೈಟ್ ಪೂರ ಪೋನುಂಡು ಇಟ್ ಮೀನ್ಸ್ ಪಾಂತೆಲ್ ಪೂರ ಮಲ್ಪನೆ ರಾವಲ್ನಲ್ಲ ಗೈಸ್ ಖುಷಿ ಆಪುಲ್ ಇಕ್ಲೇನು ಪೂರ ತೂನಾಗ ಒಂದಕ್ಲೆ ಅಲ್ಲ ಲೈಫ್ ಶೋಕ್ ಆತ ಪಂಡ ಫ್ರೀ ಬರ್ಡ್ ಆಯ್ಕಲ್ಲ ಲೈಫ್ ಇಂಚನೆ ಪಂಡ ಆಯ್ಕಲೆ ಒಂಜಿ ಕಷ್ಟ ಇಪ್ಪು ನಮಗೆ ಒಂಜಿ ಕಷ್ಟ ಮನುಷ್ಯ ಏನಾಗ ಒಂಜಿ ಕಷ್ಟ ಅಲ್ಲ ಪ್ರಾಣಿಲಿಗೆ ಒಂಜಿ ಕಷ್ಟ ಬಟ್ ಆಯ್ಕಲ್ಲ ಲೈಫ್ ತೋನಾಗ ನಮಗೆ ಆಸೆ ಆಪುನ್ ತುಲ ರಾವು ಒಂದಲ್ಲ ಖುಷಿಯಿಂದ ಆಪುಂಡು ಬಟ್ ಆಯ್ಕಲೆಗೆ ಎಲ್ಲ ಬೇಜಾರು ಉಂಡಾವ ಆಯ್ಕಲಿಗೆ ಗೊತ್ತು ಆಯ್ಕಲ್ಲ ಭಾಷೆ ನಮಗೆ ಅರ್ಥ ಆಪುಜಿ ನಮ್ಮ ಭಾಷೆ ಆಯ್ಕಲೆಗೆ ಅರ್ಥ ಆಪುಜಿ ಸೊ ಗಾಯ್ಸ್ ಆಮೇಲೆ ನಾ ವೀಡಿಯೋನ ಕಂಟಿನ್ಯೂ ಮಲ್ಪುಗ್ಗ ಒಂದು ಇಪ್ಪಡೆಗೆ ನಾ ಹೆಲ್ತಲ್ಲ ಆಯ್ತು ಒಂಚೂರು ಓಕೆ ನಾಳೆ ಸೊ ಯಾನು ವೀಡಿಯೋ ಮಲ್ಪರಿಗೆ ತೋಟ ಮುಟ್ಟ ಬತ್ತೀನಿ ಹಾಕಲ್ಲ ಬರೋಂದುಲ್ಲೇರ ಗಾಡಿ ಬತ್ತು ಓಕೆ ಗಾಯ್ಸ್ ವೀಡಿಯೋ ಪೂರ ಎಡಿಟಿಂಗ್ ಹಾಕುದು ಎಡಿಟಿಂಗ್ ಹತ್ತು ನೆಟ್ಟು ಪೂರ ಮಲ್ತಾಂಡು ಅಂಚ ಆಯ್ತಾ ಬ್ಲಾಗ್ ನಡೆಗೆ ಹೇಳಿ ಮಲ್ಪೆ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವೆ ನೆಕ್ಸ್ಟ್ ವೀಡಿಯೋಡು ಪಾನೊಂದು ಈ ಬ್ಲಾಗ್ ನಡೆಗೆ ಹೇಳಿ ಮಲ್ತೊಂದಲ್ಲ ಏರ್ ಮಾತಾ ವೀಡಿಯೋ ಅಂತ ಹಿಯರ್ ಕ್ಲಿಪ್ ಪೂರ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್